ಸ್ಟಾರ್ಟ್. ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಇಂಥ ವೀಡಿಯೋ ಸ್ಪೆಷಲ್ ವೀಡಿಯೋ ಸ್ಪೆಷಲ್ ಅಂಡ ಇನ್ನು ಕಾರ್ ಚೂರು ಡ್ಯಾಮೇಜ್ ಆಯ್ತು ಕೂಡ ಕ್ರಿಕೆಟ್ ಗೊಬ್ಬತ್ತು ಚೂರು ತಾಗತ್ತಂಡು ಐಕೆ ಜಿಲ್ಲೆ ಒಂದು ವೀಡಿಯೋ ತೆಪ್ಪು ಡೆಂಜಿ ಮೀನು ಮತ್ತು ಪತ್ತಿರ ಪೋಣೆ ಇಲ್ಲಿ ಪ್ರಾಂಕ್ಸ್ ಕೊರ್ಕಂಡದು ಇಲ್ಲೇ ಏರಿಯ ಮೆಗ್ಗೆನಾಕೆ ಅಕ್ಲೇ ಬಂಡ ಸರ್ಬತ್ ಬಂತಾನೆ ಐಕೆ ನಮ್ದು ಇಂಜ ಉಪ್ಪು ಅರ್ಧ ವರ್ಕ್ ಹಾಕ್ಲಿ ಎಕ್ಸ್ಪ್ರೆಷನ್ ಎಂಚು ಒಪ್ಪು ನಮ್ಮ ತೂಕ ನಮ್ಮತ್ತೆ ಅಂಚಿ ಒಂಜಿ ಕಂಟೆಂಟ್ ಇರ್ತದೆ ಬರ್ತದೆ ಅಡ್ಡಿಪೊಳಿ ಒಂಜಿ ಪ್ರಾಂಕ್ಸ್ ಕೊರ್ಕ ಐಕಂತ ರೆಡಿ ಮಂತಿರ್ತೆ ಜಡ್ಡ ಅಡಿಪೊಳಿ ಸರ್ಬತ್ ಒಂದು ಸಲ ರೆಡಿ ಮಂತ್ಕೊಳ್ಳುತ್ತೆ ಇದಿಲ್ಲ ನಾನವರ ಪೂರೈಗಳ ಸ್ವಾಗತ ನಮ್ಮತ್ತೆ ಪ್ರಾಂಕ್ಸ್ ದಾಯ್ತ ಮತ್ತೆ ಕೊಂಚ ತೂಕ ಇದು ಪ್ರಾಂಕ್ಸ್ ಮನ್ಪುಣ ಏರಿಯೊಂದು ಅವನ ಡ್ರೆಸ್ ಒಂದು ಹಾಕಿರ್ತೆ ಕಡೆ ಏನಾಯ್ತು ಹಾಜಿರ್ನೆ ಮೆಗ್ಗಿನಾಗ ಹಾಜಿರ್ನೆ ಹೋಜುಂಡು ನಮ್ಮತ್ತೆ ಗ್ಲಾಸ್ ನೆಟ್ಟಂತೆ ಉಪ್ಪು ಮತ್ತು ಕೊಂಚದ ಮುಜ್ಜಿ ಗ್ಲಾಸ್ ಒಂದು ಗ್ಲಾಸ್ ಎಂಕ್ ಸಂಸೆ ಊರಿನಾಗ ಒಂದು ಅಡ್ಡಿಪೊಳಿ ಸರ್ಬತ್ ಮಂತದೆ ನಮ್ಮ ಸರ್ಬತ್ ಮೈತು ಮಿಕ್ಸ್ ಮಂತದು ಅಕ್ಲಿ ಲೆಪ್ಪುಗ ಲೆತ್ತದು ನಮ್ಮತ್ತೆ ನೆಟ್ಟಿರ್ಕ ಸ್ಪೂನ್ ಮೂಲುಪಾಡು ನಮ್ಮತ್ತೆ ಇಂದೇನು ಅಡ್ಡಿಪೊಲಿ ಮಿಕ್ಸ್ ಮಾಡ್ಬೋದ ನೆಕ್ಲ ಪಾಡಕ ಅಡ್ಡೆಗ್ಲ ಪಾಡ್ದೆ ಕೊಂಚ ಅಡ್ಡಿಪೊಲಿ ಮಿಕ್ಸ್ ಮಾಡ್ಬೋದ ಮಿಕ್ಸ್ ಮಂತದು ಅಕ್ಲ ಎಕ್ಸ್ಪ್ರೆಷನ್ ಇಂಚೋಪನ ತೂಕಣಮ್ಮ ಇಂಜನಿ ಮಿಕ್ಸ್ ಮಾಡ್ಬಿಡೋದು ಫುಲ್ ಆಂಡ ತೋಚೋಣ ಇನ್ನೊಂದು ಇದು ಸಂಸೆ ಬೂರ ಒಂದಿನ ಮುಂಚೆ ತೊಡಿ ಒಂಜಿ ಮುಂಚೆ ತೊಡಿ ಬಿಡ್ತಾನ ಇವ್ರನ್ನ ఎక్కువ అయిపోగా సంసే ఇవ్వరనే ರೆಡಿ ಮಂತುಲ್ಲೆ ನಾನು ಫೈಲ್ ಹಾಪು ಗೊತ್ತು ಜಿಂಕ್ಲಿ ಹೆಂಗೆ ನಮ್ಮ ರೆಡಿ ಮಂತ ಸರ್ಬತ್ ಒಂದೇ ಚೂರು ಜಾಸ್ತಿ ಸಂಸೆ ಬೂರು ದಾನಿ ಥರ ಅವು ಇಂಜ ವೈಟ್ ಕಲರ್ ಉಂಟು ವೈಟ್ ಕಲರ್ ಐ ಗಾಯ್ಸ್ ನಮ್ಮಿತ್ತ ರೆಡಿ ಮಂತ ಆಯ್ತಾ ಸರ್ಬತ್ ಮತ್ತೆ ಡೌಟ್ ಬೂರು ಅಂದ ಹೋಜುಂಡು ಆಗಲ ನಮ್ಮ ಜನ ಬೋಳೆ ಇರತ್ತ ಡೌಟು ನನ್ನತ್ರ ಇಂಜ ವೈಟ್ ಕಲರ್ ಉಂಟು ಉಪ್ಪು ಜಾಸ್ತಿ ಅಂಟ ತೋಜುಂಡು ತೊಂದರೆ ನಮ್ಮಂದೇನು ಚೂರುಗು ಅಳಗೋಯ್ಸು ಪೂರ ರೆಡಿ ಆಂಡ್ ಇತ್ತ ನಮ್ಮ ಮಕ್ಳೇನು ಲೆಪ್ಪುಗ ಅಂಜೋ ಅಂಕಿ ಬಲ ಮೆಲನೆಲ್ಲ ಲೆತ್ತಂಕ್ರ ಲೆತ್ತದು ಎಕ್ಸ್ಪ್ರೆಷನ್ ಫ್ರೆಂಚ್ ತೂಕ ಮಾತ್ರ ಇಂದು ಸಾಧಾರಣ ಇಲ್ಲ ಎಲ್ಲಿ ನಿಮಿಷ ಎಲ್ಲ ಅಂತೀರಿ ಒಂದು ಟೈಮಿಂಗ್ ಚೇಂಜ್ ಅನ್ಸೆ ಏಲಂಟೇಳಿ ಎಲ್ಮರೆ ಮುರಾಣಿ ಬಾರ್ನ ವೀಡಿಯೋ ಎಟ್ಟು ಯೂಸ್ ಬೋತನ ತೋಜುಂಡು ಈಗ ಎಲ್ಮರೆ ನಾನು ಡೈಲಿ ಎಲ್ಮರೆಕ್ಕೆ ಪಾಡ್ ಕಾಣುದಿಲ್ಲ ಡೈಲಿ ಎಡ್ಡ ವೀಡಿಯೋ ಇನ್ನಿಕ್ ಚೂರು ಕಾರು ಡ್ಯಾಮೇಜ್ ಆಯ್ತಾನೆ ಕೂಡ ಬಾಲ್ ಬತ್ತನ ಜಾರ್ನ ಚುಂಡು ಅಂಚ ಟ್ರಾವೆಲಿಂಗ್ ಹತ್ತು ಡೆಂಜಿ ಮೀನು ಅಂತ ಬತ್ತನ ವೀಡಿಯೋ ಅಂತ ಪಾಡುಜಿ ಎಲ್ಲದ ವೀಡಿಯೋ ತೂಕ ನಮ್ಮ ಎಂಚಾಕೊಂಡು ಇಂಥ ವೀಡಿಯೋ ಇಂಚಿನ ಇಕ್ಲಿ ಚೂರು ಮಿಕ್ಸ್ ಮಾಡ್ತುಕ ಆತ ಚೂರು ಉಪ್ಪು ಕಲ್ಟೆಂಡು ಜೋಡು ಬಲೆ ಬೇಕಳೆ ಬರ್ಸಾರು ಬರ್ಸ ಬೇಕಳೆ ಅಡ್ಡಿಪೊಳಿ ಸರ್ಬತ್ ಇನಿತ್ತ ಒಂಜಿ ಅಡ್ಡಿಪೊಳಿ ಪ್ರಾಂಕ್ಸ್ ಅಕ್ಲಿಗ್ ಸರ್ಬತ್ ಎಂಚಪ್ಪು ಗೊತ್ತುಜಿ ನಮ್ಮ ಇಲ್ಲದ ಜೂಲಿಲ ಬತ್ತಂಡು ಏರ ಅಂತ ರಡ್ಡಿ ಜನ ಮೆಗ್ಗೆ ಒಂಜಿ ಪುದರ್ ಅಂಕಿತ್ ಬುಕೊಂಜಿ ಅಭಿಷೇಕ್ ಎನ್ನ ಪುದರ್ ಅಶ್ವಥ್ಜಿ ನಾನಾ ರಪಂಡ ನಾನಾ ಬರ್ಪಣಕ್ಲೆ ಮುರಂದು ವೀಡಿಯೋ ಜಡ್ಡೆ ರೀಚ್ ಹೋಗ್ತಂಡು ಅಕ್ಲೆ ಶೇರ್ ಮಂತ್ನಕ್ಲೆ ಪೂರೆಗಳೊಂಜಿ ಥ್ಯಾಂಕ್ಸ್ ವೀಡಿಯೋ ಥ್ಯಾಂಕ್ಸ್ ಬಂದೊಂದು ನಮ್ಮದು ಐನು ಸರ್ಬತ್ ಅರ್ಪಣ ರುಚಿ ಎಡ್ಡಪ್ಪದ ರುಚಿ ಅಡಿಪೊಳಿ ಬೇಗ ಮಲ್ಲ ಇಂದು ಲೆಪ್ಪುಣ ಒಂಜಿ ಪೋಸ್ಟ್ ಮ್ಯಾನ್ ನಂಜನ ಲೆಪ್ಪುಣ ಈಗ ನೆತ್ತಂಜನ ಅನ್ಪಣೆ ನಂಬಿ ಮೇಮುದ್ರ ಅಭಿಷೇಕ್ ಇಂಜಿ ತುರು ಅನ್ಪುಗ ಸರ್ಬತ್ ದತನುಗ ಸರ್ಬತ್ ಒಂಜಿ ದತನ ಹಿಡಿದು ಸ್ಟಾರ್ಟ್. ಸ್ಟಾರ್ಟ್ ಎಂಚ ನಮ್ಮಡ ಎಂಕ್ ಮೊಬೈಲ್ ಅವ್ರು ಪುಜೋತ್ಯಾರ ಇರ್ಲಿ ಕಾಲುವೆ ಎಕ್ಸ್ಪ್ರೆಷನ್ ಎಂಜುಂಡು ಬಲೆ ಎಕ್ಸ್ಪ್ರೆಷನ್ ಎಂಜುಂಡು ಬಲೆ ಪನವನ್ ಎಂಜುಂಡು ಒಂಜಿ ಉಪ್ಪುದ ನೀರು ಅದು ಪನಿಯಾ ಓರ ಉಂಟು
ఏం చేద్దండి ఉప్పు అడ్డిపోలికానే ఉంతుంది ఏం చేద్దాను దొండవనే ఎడ్డే ఉప్పు నీ దాಯ್ತಾನು ಗ್ರೇತ ಅದು దాಯ್ತಾನು ಗ್ರೇತ ಅವ್ನು ತಿಕ್ಕನೆ ಏನ್ చేద్దా ఆయన చూరు పడుతుంటే ಗೊತ್ತಾರಲ್ಲ ಅಂಡಿದ್ಜ ಎನ್ನ చూరు పడుతుంది ఏం ఎక్స్ప్రెషన్ ఏం చేంజ్ ఎక్స్పీరియన్స్ ఏం చెత్తిండు సత్యం కొంచెం పని నీకేం తోజిండి బ్రైన్ పೂರ ಇದು ಆಯ್ತಂಡು ಫಸ್ಟ್ ಗ್ರೇತ ಸಕ್ಕರೆ ಉಪ್ಪು ಅನ್ನ ಅಂದ ಗ್ರೇತಣ್ಣ ಎಡ್ಡೆ ಉಪ್ಪು ಬಲೆ ಒಂದು ಲೋಟ ಸರ್ಬತ್ ದೊರಕ ಬಲೆ ಸರ್ಬತ್ ಉಂಡು ಒರಿಜಿನಲ್ ಸರ್ಬತ್ ಉಂಡು ಬಲೆ ಒರಿಜಿನಲ್ ಸರ್ಬತ್ ಉಂಡಿಯಾ ಬಲ ಪ್ಲೀಸ್ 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 ಬಲೆ ಒಂದು ಒರಿಜಿನಲ್ ಸರ್ಬತ್ ದೊರಕ ಬಲ ഒരേ ഗഡ്ഡതാക്കണ്ട നമ്മ മാത്രം ഞാൻ ಗೊತ್ತಾಗಿರ್ತೇನೆ ಗೊತ್ತಾಯ್ಜಿ ಅಡಿಪೋಳಿ ಆಯ್ಪೋಯ ಬೆಚ್ಚ ಅಣ್ಣ ನೋಜೋಂಡು ಸೀದಾ ಇಲ್ಲಾಡೆ പോയി ನಿಮ್ಮೇನು ಬುದಾರ ಅಂಕಿ ತಿಂಬುದಾರು ನಮಿತ ಉಪ್ಪು ನಮ್ಮ ಮಿಕ್ಸ್ ಮಂತ್ರಿ ಅಂತ ಮನ್ಸಂಡು ಅಡ್ಡಿಪೋಳಿ ಆತುಂಡು ಎಂಕ ಅಡ್ಡಿಪೋಳಿ ಆತುಂಡು ಮತ್ತೆ ವಿಡಿಯೋ ಮಂತ್ರ ಆತು ಎಡ್ಡೆ ಬತ್ತು ಉಪ್ಪನ್ನು ತೋಜೋಂಡು ಮುಗ್ಗಾಲುಂಡು ಭಯಂಕರ ನಮಿತ ಒರಿಜಿನಲ್ ಸರ್ಬತ್ ವರ್ಕ ಬೊಂಡದ ಬರ್ಬ ಒರಿಜಿನಲ್ ಸರ್ಬತ್ ಅಲ್ಲುಂಡು ಚೂರು ಗ್ಲಾಸ್ ನಾನು ಚೂರು ತೆಕ್ಕೊಂಡು ಮೈ ತೆಕ್ಕೊಂಡು ಎಡ್ಡೆ ನೋಡು ನಮಿತ ತಂಬಳ ಎತ್ತದ ಈ ವಿಡಿಯೋ ಎಡ್ತು ನಂಚನ ಒಂಜಿ ಉಪ್ಪು ಪಾಡ್ನ ಒಂಜಿ ಫ್ರಾಂಕ್ಸ್ ನಿಕ್ಲೆ ಎಡ್ಡೆ ಆತನ ಒಂಜಿ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಮೆಂಟ್ ಮಾಡ್ಬಿಳೆ ಇತ್ತ ನಮ್ಮ ಎಂಡಿಂಗ್ ತೆಪ್ಪುಗ ಕಾಮಿಡಿ ಇತ್ತನ ಹಾಗೆ ಚೂರು ಬೆಚ್ಚ ಅನ್ನೋಜನ ಸೀದಾ ಇಲ್ಲಡುವೆ ಓ ಅಂಜೋ ಬರ ವಿಡಿಯೋ ಪರಿಹಾರ ಬಲಂಚಲ ಜಸ್ಟ್ ಬಲ ಪುಣ ಸೀನು ನೋಡಿತ್ತು ಅಡ್ಡೆ ಎತ್ತನೆ ಬೆಚ್ಚ ಇನ್ನತ್ತ ಚೂಡು ಆಂಜಿ ಫ್ರೀ ಫೈರ್ ಒಂಜಿ ಗೊಬ್ಬುಣ ಭಯಂಕರ ದಾಳ ಗೊಬ್ಬು ಒಕ್ಕಡೆ ಬಿಲ್ಡಪ್ ಮಾಡ್ತೆ ಮೊಬೈಲ್ ಇತ್ತ ನಮ್ಮ ಕೈ ಬುಜ ಬಲ್ತಾರ ನಮ್ಮದು ಒರಿಜಿನಲ್ ಸರ್ಬತ್ ಬರು ಬರ್ಜಾ ಅಂದ್ರೆ ಇಂಟ್ರೋ ಎದುರು ಬೆಚ್ಚೈನೆ ಅಲ್ಲ ಗಾಯ್ಸ್ ಪೂರೆಗಳ ನಾನರ ಸ್ವಾಗತ ತತ್ತಿನ ಚೂರು ಪಂಡಣ ಇತ್ತೆ ನಮ್ಗೆ ಇಂಥ ವಿಡಿಯೋ ದಾಯ್ತ ವಿಡಿಯೋ ಫ್ರಾಂಕ್ಸ್ ಅದ ನೀ ಯೂಟ್ಯೂಬ್ ಬಿಡ ವಿಡಿಯೋ ಇಂಚಿನ ವಿಡಿಯೋ ತೂಪಣ ನೀಗೆ ಎಂಚ ಅದನ್ನ ಒಂಜಿ ಪನಿಯರ ಒಂಜಿ ಪನಿಗೆ ಒಂಜಿ ಒಂದು ನೀಕ ಫಸ್ಟ್ ದಾಯ್ತಗಿರತ್ತ ಸಕ್ಕರೆ ಸರ್ಬತ್ ಗ್ರತಿ ಯಾನು പൊളിപ്പുണ പോണ ഗ്രത്തമ്പി ആ കളർ തൂതു ബുക്കത്തൂണ ഉപ്പ് ഊറ അടിയിട്ട് വന്നതുണ്ട് എപ്പ അറിയേ നമുക്ക് ഇന്നത്തെ വീഡിയോ ഇഷ്ടാണ്ടാ ಲೈಕ್ ಅಂಡ್ ಸಬ್ಸ್ಕ್ರೈಬ್ ಕ್ಯಾಮರಾ ಅದಲ್ಲ ಆ ಲೈಕ್ ಅಂಡ್ ಸಬ್ಸ್ಕ್ರೈಬ್ ಮಾತ್ರ ಚಿರ್ತು ಬೆಲ್ ಉಂಡು ಅಂಡ್ ಟೈಮ್ ಅಂತ ಬಿಡೋಡು ಇಂಥ ವಿಡಿಯೋ ನಿಕ್ಲೆ ಇಷ್ಟ ಅನ್ನೋದು ಲೈಕ್ ಮಂತುಲೆ ಶೇರ್ ಮಂತುಲೆ ಆಡಿ ಉಂಟ ಪೂರ ಇಂಥ ವಿಡಿಯೋ ಗುಡ್ ಬೈ ಅಲ್ಲ ಗಾಯ್ಸ್